ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಆಮೇಲೆ ನೀವು ಒಂದು 50 ಸಿನಿಮಾ ಮಲ್ತಿಲಾಗಲಿಲ್ಲ ತಿಕ್ಕುನಿರ್ದು ಹೆಚ್ಚ ಮೋಕೇರಿ ತಿಕ್ಕೊಂಡು ಅಂದ ಅವು ಭಾಗ್ಯ ಅವೇ ಬಂದ್ಪುಂಡು ಅವು ಭಾಗ್ಯ ಅದೇ ಬೊಕಂಚಿನ ಪನ್ನಗ ಒಂಜಿ ಎಂಕೆಂಚಿನ ಅನ್ಪುಂಡು ಎಂಕೊಲ್ ಮಲ್ಪುನ ಸಿನಿಮಾ ಓಲಾ ಆಗಲ್ಲ ಬದುಕು ಕೈತಲ್ಲುಂಡು ಅವಲ ಆದುಪ್ಪ ಆ ಮೋಕೆ ಕಾರಣ ಅದಪ್ಪನ ಅಗುಲು ಅಂಚಿನ ಜನಕ್ಲೇನು ಓಲಾ ತೂತೇರು ಅದ್ರ ಅಂಚಿನ ಬಗ್ಗೆ ಓಲಾ ಕೇಂದೇರು ಅವೇ ನೇರಾಂಡವರಿ ತೋಜವೇ ಪನ್ನಗ ಸ್ಪೆಷಲಿ ನಮ್ಮ ದಕ್ಷಿಣ ಕನ್ನಡದಾಗಲಿ ಎಂಕಲ್ಲ ಒಂಜಿ ಊರು ಎಂಕಲ್ಲ ಸಂಸ್ಕೃತಿ ಎಂಕಲ್ಲ ಭಾಷೆ ಬ್ಯಾತೆ ಕೊಡಿ ಕೊನೋ ಒಂದಿಲ್ಲತ ಬ್ಯಾತೆ ಕೊಡಿ ಕೊನೋ ಒಂದಿಲ್ಲದ ಮೊಗುಲ್ ಮುಜ್ಜನ ಮೊಗಲೇನ ಎಂಕುಲ್ ಕೈ ಬಿಡ್ರೆ ಬಲ್ಲಿ ಬಂದು ಅವು ಈರ್ನ ಬೈದತ್ತ ನಾ 3 ಜನ ಅಂದ್ರೆ ರಾಜ್ ರಕ್ಷಿತ್ ರಿಷಬ್ ಅಂತ ತುಳುನಾಡದ ಸಂಸ್ಕೃತಿ ಅದನ್ನ ಈ ನಮ್ಮ ಅವಿಭಜಿತ ಜಿಲ್ಲದ ಸಂಸ್ಕೃತಿನ ಇಡೀ ವಿಶ್ವಕ್ಕೆ ಮುಟ್ಟವನ ಕೆಲಸ ಮಾಡ್ತಂದ ನೆಟ್ಲ ಅಂಚಿತ್ತಿನದಲ್ಲ ಸಂಸ್ಕೃತಿನ ಬಣ್ಣ ಮಾರಿ ಬಣ್ಣ ಶಬ್ದ ಬರ್ತನೆ ನೆಂತುನಾಗ ಒಂದು ಒಂಚೂರು ಮಿತ್ತರ ಬೋದು ಎಂಕುಲು ಕುಮಟದ ಜಾಗಡ್ ಸೆಟಪ್ ಮಲ್ದ ಅಲ್ಪ ಈ ಮಾರಿ ಜಾತ್ರೆ ಮತ್ತೆ ಭಯಂಕರ ಒಂಜಿ ಅಲ್ಪ ಭಯಂಕರ ಒಂಜಿ ಆಗಲ ಒಂಜಿ ಸಂಸ್ಕೃತಿದ ಭಾಗ ಅವೇಡ್ದಾತ್ರ ಆ ಮಾರಿ ಪನ್ಪುನಂಚಿನ ಒಂಜಿ ಐಡಿಯಾ ಬರ್ಪುಂಡು ಎನ್ನಲ್ಲೇ ಕೊಡಿಂಚ ಪ್ರತಿ ಸಂಸ್ಕೃತಿಲ ಭಾರಿ ಪೊರ್ಲು ಒಂಜಿ ಸಂಸ್ಕೃತಿ ಖಂಡಿತ ಅವು ಏನ ನಮ್ಮ ಆ ನೆಲತದಾದ ಉಂಟು ಸಂಸ್ಕೃತಿ ಅವೇನ್ ಎಂಕುಲ್ ಕತೆ ಆದ ಪತ್ನಾಗ ಜನಕ್ಲಿಗೆ ಅವು ಪತ್ತುನ್ ಜಾಸ್ತಿ ತಾಗುನ್ ಜಾಸ್ತಿ ನೆಟ್ ಆ ಸಂಸ್ಕೃತಿ ನಡಪುನಂಚಿನ ಕತೆ ಆ ಸಂಸ್ಕೃತಿಯೇ ಕತೆ ಅತ್ತು ಆ ಜಾಗ ನಡಪುನಂಚಿನ ಆಧಾರ ನಡಪುನ ನಡಪುನಂಚಿನ ಐಟ ನಿ ಮೂಕುಗು ರಿಂಗ್ ಬಾರ್ದ ಸುಮಾರು ಜನತ ಪ್ರಶ್ನೆ ಒಂದು ದಯ ರಿಂಗ್ ಬಾರ್ದ ಒಂಜಿದವನ್ನಾಗ ಮತ್ತೆ ಆ ಪೋಸ್ಟರ್ ವರಿ ಒಂಜಿ ಏಪಲ ಒಂಜಿ ಚಿತ್ರ ಕತೆ ಪನೋಡ್ಗೆ ಅಪ್ಪಗ ಆ ಕತೆ ಒಂದ್ ಶಕ್ತಿ ಉಂಡು ಅನ್ಪೋಣಿ ಯಾಕೆ ನೀರೊಂಜಿ ಬಸ್ಸಟ್ಟು ಪೋನಾಗ ಆತ ಗಾಯಪತ್ತೊಂದು ಒಂಜಿ ಮೂಗುತಿ ಪಾಡೊಂದು ವರಿ ನರಮನಿ ಉಂತಿತ್ತೇಡ ಅಪ್ಪ ಗಿರಿ ಅನ್ಪೋಜು ಬೇ ದಾದ ಅದಪ್ಪು ಬೇ ದಾಯಗೆ ಈತ್ ಗಾಯದ ನೋಟ ಆ ಮೂಕುತಿ ದಾಯ ಪಾಡಿ ಏನ ಲೆಕ್ಕೊಡು ಅವು ಜನಕ್ಲೆಗ್ ಒಂಜಿ ಕೌತುಕ ಆವೊಡಗಲೆ ಅವು ಆತಲಿ ನೆಟ್ ಸಿನಿಮಾದ ಪನ್ನಗ ಆಯ ಒಂಜಿ ಕುರಿ ಆದಿತ್ತಿನ ಒಂಜಿ ಮಾರಿ ಆದ ಬದಲಾದೆ ಒಂದ ಎಂಕ್ ತೋಜ ಇರತ್ತನು ಅವನ್ ಎಂಚ ತೋಜ ಒಂಜಿ ಕುಂಕುಮ ಅಲ್ಲವ ಇಪ್ಪೋಲಿ ಒಯ್ತಂಡ ಆಯ ಬಲಿತ ಕುರಿ ಲಕ್ಕನೆ ತೋಜನ ಚಾನ್ಸ್ ಉಂಟು ಆಂಡ ಈ ಮೂಕುತಿ ದಾದ ಉಂಡು ಅವಳು ಎಲ್ಲಿ ಆಗ್ತದೆ ಈತ ಮಲ್ಲತ್ತೆ ಅವು ಪಾಡಿ ಕೊಡ್ಲ ಈ ಜಿಮ್ಮೆ ಸಾಮಾನ್ಯತು ಮೇ ದಾದನ ಒಂಜಿ ಆತಂಡ್ರೆ ಅವ ಏತ್ ಡಿಸ್ಟರ್ಬ್ ಮಲ್ದನ್ ಪನ್ನಾಗ ಇತ್ತೆ ಏರೆಗ್ಲಾ ಪೋಡೆಂದಿನ ಒಂಜಿ ಸ್ಟೇಜ್ ಉಳ್ಳಿ ನನ್ನ ದಾದ ದೆಪ್ಪರ್ಲ ಆ ಪೂಜೆಯನ ಅವನ್ ಹಿಂಗ್ ಕನ್ವೆ ಮಲ್ಪರ ಇತ್ತಿನ ದಾತ್ರ ಆ ಮೂಕುತಿ ಆ ಚಿತ್ರ ಅಂತೂ ನಾಗ ಈರ್ನ ಮೋನದ ಈ ಕಣ್ಣುಲೆ ಪಾತ್ರ ಬನ್ಬರಿ ಹಿರಿಯಪ್ಪಲ ಖಂಡಿತ ಪಾತ್ರ ಒಂದು ಆ ಚಿತ್ರ ಒಂಜಿ ಪಾತು ದೀತಿನ ಅಂಚಿತ್ತಿನ ಏನ ಭಾವನೆ ಹೊರನೆ ಪುಡಾಂಡೆ ಎಂಚ ಕಾತೊಂದುಲ್ಲಿ ಅಂಚಿತ್ತಿನ అంటే పెట్టుబడి మస్తు తోజున లక్షణాలు ఉండే ఆ సినిమా పెట్టుబడి ఉండు అండ్ యానేంజన అనుకుని పన్నగ ఎంకల పిక్చర్ పెట్టుబడి అనగా పెట్టుబడి ఎంచ ఆవొంದುಂಡು ಪನ್ಪನಂತ పెట్టుబడి ದಾಯಗ ಆವೊಂದುಂಡು ಪನ್ಪನ ಮಸ್ತ್ ಮುಖ್ಯ ಐಕ್ಬೋಡ ಆಯ್ನಂಚಿನ ಕತೆ ಉಂಡು ಒಕ್ಕಡೆ ಒಂಜಿ పెట్టుబడి ಮಲ್ಪೋಡು ಪನ್ಪಿನ ಕಾರಣಗತ್ತೆ ಕತೆತ ಒಂಜಿ ದಾದ ಸ್ಪೀಡ್ ನಮ್ಮ ಚೇಂಜ್ ಮಲ್ಪರೆ ಅತ್ರ ಜಾಸ್ತಿ ಮಲ್ಪರೆ ಎಂಚ ನಮ್ಮ ಪದ್ಯೋಲೆನ್ ಯೂಸ್ ಮಲ್ಪೋನ ಅಂಚನೆ ಪೆಟ್ಟಿಲ್ಲ ಅವು ಮಸ್ತ್ ಜನಕ್ಕೆ ರೀಚ್ ಆಪುಡು ಆಂಡ ಅವು ಕತೆತ ಭಯಂಕರ ಒಂಜಿ ಇಂಪಾರ್ಟೆಂಟ್ ಭಾಗ ಆವಡು ಅವು ನೆಟ್ ಆತನ ಖಂಡಿತ ಈರ್ನ ಸಿನಿಮಾ ನೋಡಿ ಕತೆಲ ಬಾರಿ ವಿಶೇಷವಾದ ಪಾತ್ರ ನೋಡು ಈ ಕತೆ ತಯಾರು ಮಲ್ಪರೆ ಅತ್ತ ಇಡೀ ಒಂಜಿ ರೂಪ ಕೊರ್ರೆ ಏತ್ ಸಮಯ ಆತಾಗ ಕುದಂತ ಜಾಸ್ತಿ ಬೇಗ ಬರೆ ಅವು ಬರೇಕು ಜನಕ್ಲಿಗ ಉಂಬೆ ಇಂಚಿನ ಪಾತಿರು ಪಣ್ಣಗ ಏನ್ ಸುರುಕು ಸ್ವಾತಿ ಮುತ್ತಿನ ಮಳೆ ಹನಿಯ ಆನಾಗ ಒಂಜಿ ವರ್ಮ ಪೇಜ್ ಬರೆದಿತ್ತ ಒಂತ ಸ್ಟ್ರಕ್ಚರ್ ಪನ್ಪ ಅದಕ್ಕೆ ಒಂಜಿ ಎಂಚ ಪೋವು ಪನ್ಪುನಂಚಿಂದು ಅದನ್ನ ಒಂಚೂರು ಬರೆದಿತ್ತ ಅವು ಮುಗಿದು ಒಂಜಿ ವಾರ ಇಂಕೊಂತ ಜ್ವರ ಬತ್ತನೆ ಜೊತೆ ಅವೇ ಹಿಡಿದು ಬಕ್ಕ ಒಂಜಿ 15-16 ದಿನ ಕಂಪ್ಲೀಟ್ ಬರೆದಾಣ ಬರ್ಪೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಅಲ್ಲೆಮ್ಮ ಹೇಳಿ ಹಲೋ ಹಲೋ ರಾಜ್ ಪಾತ್ರ ಒಂದುಲ್ಲೇರು ನಮಸ್ತೆ ರಾಜ್ ಬಿ ಶೆಟ್ಟಿಗೆ ನಮಸ್ಕಾರ ನಮಸ್ತೆ ಪುದರೆನ್ ಶೈರ್ನಾ ಹೇಮಲತಾ ತೋಕೂರುಡ್ದ ತೋಕೂರು ಯೋ ಏಮ ದೋಸ್ತ ನಮ್ಮ ವಾಯ್ಸ್ ಊರ್ಲ ಎನ್ನ ಊರ್ ಕೈತಲೆ ರಡ್ಡು ಬಕ್ಕರ ಅಂಚಿಪ್ಪುನ್ ದಾನೆ ಇರ್ದಾನೆ ಫೋನಲ್ದಿನಿ ನೀನನ್ ತೂನ ಖುಷಿ ಅನ್ಮಾರ ಆ ಕರೆನ್ ತೂನಾಗ ಇನಿ ನಮ್ಮ ಕುಲತ್ತು ಇಡೀ ಭಾರತದ ಕಲಿ ಖುಷಿ ಆಪಣ ಅಂಚ ನಂದು ಯಾನ್ ನನ್ನ ಅರ್ಧ ಗಂಟೆ ಅಲ್ಪನೆ ಉಪ್ಪು ಅಡೆಗೆ ಬರ್ಪೆ ಚಾಮಲ್ ಪ್ಲೇ ಆ ಮಗ ಯಾವ ಮಗ ಎಲ್ಲ ರಿಲೀಸ್ ಆಗ್ಬೇಕು ದೇವರಡ್ಡೆ ಅಲ್ಪ ನಿಕ್ಲೇನವ ಆವ್ ಜಾಗ್ರತೆ ಓಕೆ ಬರ್ಪೆ ಬರ್ಪೆ ಸೊಲ್ಮೇಲು ಎನ್ನ ಇಲ್ಲಾಡು ಕಜಿಪಿಜ್ಜಿರ ಬರಿತಿಲ್ಲಾಡಿಗೆ ತಿನ್ನ ಮೇರ್ನ ಇಲ್ಲಾಡು ಮೇರು ಬೊಕ್ಕ ಸುಲೋಚನಕ್ಕ ಅಂದಿ ಆಯ್ತ ಇಲ್ಲ ಪಿರೋಡ್ಲಿ ಅಲ್ಲ ಕಜಿಪುಂಡಿ ವಾಟಿ ಬತ್ತಂಪು ಹೊಂದಿತ್ತ ಅಚ್ಚೆ ನನ್ನ ತಾಂಕ ದಿನಗುಲ್ ತೋಕೂರು ಬಂಡಲ ಒಂಜಿ ಜಾರಂದನ ಮಲ್ಲ ಕ್ಷೇತ್ರ ಅಂದ್ ಜಾರಂದಾಯನ ಕ್ಷೇತ್ರ ಬೊಕ್ಕ ಯಾನ್ ಮಲ್ಲಾತಿನ ಜಾಗ ಕಣಿಲದ ಪಿಲ್ಚಂಡಿನ ಜಾಗ ಅಂಚ ಎಂಕಲೆಗ್ ಅವು
ಜಾನಂದನ ಬಂಡಿ ಆ ದೈವದ ಅನುಗ್ರಹ ಪೂರ್ಣದ ಒಲಿದನು ಒಂಜಿ ಎಂಕಲ ಆ ಜಾಲ್ಡೆ ಮಲ್ಲಾತಿನಿ ಬೊಕ್ಕೊಂಜಿ ಇರ್ನ ಕಾಂತಾರೋಡು ದೈವದ ತೂಟೆ ಬೀಜನಿಕ್ಲ ಈರೆ ಒಂಚೂರು ಮಲ್ದಾರ ಪಂದು ಬರ್ತಾರಲ್ಲ ಅಂಜಿ ಮಾಹಿತಿ ಉಂಡು ಪಡಿತು ಈ ಕತೆಗೆ ಬಂದಾಗ ಆ ಟೋಬಿ ಆಯ್ತಾ ರಿಂಗದ ಬಗ್ಗೆ ಬಂದಿರ್ತಾರೆ ಆ ಪನ್ನಗ ಒರಿ ನರಮನಿ ಆತಲ ವ್ಯಗ್ರೆ ಎಂಚ ಆಪೆ ಆತ ಕರುವೋಡು ಎಂಚ ಬರ್ಪೆ ಎಂಕ್ ಅವೊಂಜಿ ಇಮೇಜ್ ಅನ್ ಪನ್ಪ ಅವೆಂತು ಓಡಿತ್ತನ್ ಅವಕ್ಕೋಸ್ಕರ ಈ ಸಿನಿಮಾ ಕಟ್ಟಿನಿ ಅಂಚ ಆ 15 ದಿನ ಕಟ್ನಾಗ ಎಂಕ್ ಕೆಲವಾರು ಬಂಗ ಇತ್ತು ಒಂಜಿ ದಾದ ಪನ್ನಗ ಉಂದೇನ್ ಮಾತೆನ್ಲ ಎಂಕ್ ನೆಕ್ಸ್ಟ್ ಒಂತೆ ದಿನ ಆಯ್ಬೊಕ ಬ್ಯಾತೆ ಒಂಜಿ ಪಿಕ್ಚರ್ ಆಕ್ಟಿಂಗ್ ಕೊರ್ದ ಆತನ್ ಪೋಡು ಐತುಲ ಈ ಸಿನಿಮಾ ಕಟ್ಟೋಡು ಅಂಡ್ ಎಂಕೊಂಜಿ ಉಪ್ಪನ ಮಲ್ಲ ಲಾಭ ಪಂಡ ಎನ್ನೊಟ್ಟಿಗೆ ಉಪ್ಪನ ಜವನೇ ರಕುಲೆ ಅಗಲಿಗೆ ನಾನು ಏತು ವರ್ಷ ದಿಂಚಿ ತೂತೂದು ಎಂಚ ಯೋಚನೆ ಅಲ್ಪ ಹೆಂಗೊತ್ತನು ಬರೇನಗನೆ ಎಂಕೊಂಜಿ ಇಂಚಿನ ಲೊಕೇಶನ್ ಬೋರ್ಡ್ ಮಾರ್ಯ ಪಂಡ ನಾಡ್ರ 4 ಜನ ಒಪ್ಪೇರು ಇಂಚಿನ ಕಾಸ್ಟ್ಯೂಮ್ ಬೋರ್ಡ್ ಪಂಡ ಕಂತ ರಾಶಿ ಪಾಠ ಜಾಸ್ತಿ ಜನ ಒಪ್ಪೇರು ಅಂಚೆ ನಾನು ಸುರುಕು ಬರೇದು ಎಂಕೊಂಜಿ ಕ್ಲೈಮ್ಯಾಕ್ಸ್ ತರಕ್ ಬಂದಾಗನೆ ಅಂಪೋದು ಮೂಗ್ ಕೊಟ್ಟದತ್ತೆ ಮೂಗ್ ಕೊಂಜಿ ಒಟ್ಟದತ್ತೆ ಇತ್ತೆಂಚ ಎಂಕ ಬೇತೆ ಆಪ್ಷನ್ ಇಜ್ಜಿ ಬರೇ ಹೊಡೆತೆ ಸ್ಟಾರ್ಟ್ ಆದ ಪಿಕ್ಚರ್ ಎನ್ನ ಮಂಡ್ಯಡ್ ಅತ್ರ ಸುತ್ತಮುತ್ತ ಪೂರ ಕಾಸ್ಟ್ಯೂಮ್ಗೆ ಅವ್ಗೆ ಲೊಕೇಶನ್ಗೆ ಫೋಟೋ ತೋಜೋರು ಒಂದು ಮಾತ ಆತನ ಮಾರೆ ಬರೇ ಹೊಡತ್ತ ಪಣ್ಣದು ಬರೇನ ಸಿನಿಮಾ ಆಂಡ ಬರೇನ ಗೊಂಜಿತ್ತನ್ ಪನ್ನಗ ಯಾನ್ ಇಲ್ಲಿ ಪುನಗ ಅಂದ್ರೆ ಥಿಯೇಟರ್ ಪನ್ನ ಎಂಕ್ಲೆ ಗೊಂಜಿ ದೇವಸ್ಥಾನದಲಕ ಖಂಡಿತ ಒರಿ ಕಲಾವಿದಾಗ ಉಲೈಪೋದು ಆ ಕತ್ತಲೇಡು ಎಂಕುಲ ಒಂಜಿ ಸಿನಿಮಾ ತೂನಗ ಎಂಕುಲು ಏರ್ ಪನ್ಪುನ ಎಂಕ್ಲೆ ನೆನಪು ಸಮೇತ ಒಪ್ಪುಜಿ ಅಲ್ಪ ಬುಲ್ತುದ್ಗೆ ಕಲ್ಕದ್ಗೆ ಒಂಜಿ ತಾಟಿ ಬುಟ್ಟದ್ದು ವಿಸಿಲ್ ಪಾಡ್ದು ಪಿದೈ ಬನ್ನಾಗ ತಾದನ ಒಂಜಿ ಕಳೆವನ್ಯ ಭಾವ ಅಂಡ್ ಆ ಕಳೆವನ್ನ ಇಂಗ್ಲಿಗೆ ಸುಖ ಕೊರ್ಪುಂಡು ಥಿಯೇಟರ್ ಮಾತ್ರ ಕಾಸ್ಲ ಕಳೆವನ್ವ ಟೈಮ್ಲ ಕಳೆವನ್ವ ಆಂಡೆಲ್ಲ ಖುಷಿ ಕೊರ್ಪುಂಡು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಅಮ್ಮ ಏನೊಂದು ഞാൻ സ്വാതി ಬಂದೆ ಸ್ವಾತಿ ಒಲ್ಪಾಡ್ದೆ ದುಬೈ ಇರ್ದೆ ಖುಷಿ ಅಂತ ಪಾತೆರ್ಲಿ ಅಲ್ಲೇ ರಾಜುಲ್ಲೇರ್ ಪಾತೆರ್ಲಿ ಹಾ ನಮಸ್ಕಾರ ರಾಜ್ ಶೆಟ್ರೆ ಎಂಚೊಲ್ಲರೆ ಯಾನ್ ಸೌಕೆ ಏರಂಚಲರ್ ಸ್ವಾತಿ ಆ ಆರಾಮ ದುಬೈ ಮಾತ ತೊಂದರೆ ಇಜ್ಜ ದುಬೈ ತೊಂದರೆ ಇಜ್ಜಿ ಪನ್ಲೆ ಅವೇ ಟೋಬಿ ರಿಲೀಸ್ ಆಪುನ ದುಬೈಡ್ ಖಂಡಿತ ಅಲ್ಪ ಕನಪ ದಯಬನ್ ನಿಗುಲ ಆತ ಜನ ಉಲ್ಲಾರು ఒక ಒಂದು ಮೊಟ್ಟೆ ಕತೆ ಟೈಮ್ ಉಡ್ಲೆ ಎಂಕ್ಲೆಗ್ ಭಯಂಕರ ಇನ್ಕಮ್ ಪನ್ನಗ ಒಂದು ಮೊಟ್ಟೆ ಕತೆ ಬನ್ನಗ ಪಿದೆ ಉಡ್ಲ ಎಡ್ಡೆ ಇನ್ಕಮ್ ಬರ್ತದೆ ಖಂಡಿತ ಅವನ್ ಮಾತ ಕಂತು ಕೊಡ್ತೀನಿ ನಿಗುಲು ನಿಗಲೇ ಎಂಕುಲ್ ಪಿಕ್ಚರ್ ತೋಜ ಇಜಡೆ ಎಂಚ ಖಂಡಿತ ನಿಗಲ ಸಿನಿಮಾ ಕನಪ ಎಂಕುಲ್ ಓಕೆ ಓಕೆ ಒಂಜಿ ಕ್ವೆಶ್ಚನ್ ರಾಜೀವ್ ಶೆಟ್ರೆ ಒಂದು ಇನ್ ಗರುಡ ಗಮನ ವೃಷಭವನ ಉಂಡತೆ ಟೋಪಿ ರಡ್ಲ ತೂನಗ ಸೇಮ್ ಸಿಮಿಲಾರಿಟಿ ಉಂಡು ಸೇಮ್ ಜನ ಅತ್ ಡಿಫರೆಂಟ್ ಸ್ಟೋರಿ ದಾದ ಪನ್ನಗ ಅವು ಒಂಜಿ ಕೆಲವಾರು ರೀಸನ್ ಉಪ್ಪು ಒಂಜಿ ಇಂಪಾರ್ಟೆಂಟ್ ಆದ ದಾದ ಪನ್ನಗ ಆಯ್ ಮುಂಡು ತುತ್ವೆ ಮಂಡ್ಯಡ್ ಕುಜಲಿಜಿ ಅವ್ ಇಜ್ಜಿ ಎಂಕಲ ಬೊಕ ಆಯ್ ಪಾಡ್ನ ಕುಂಟು ಆಯ್ ತೋಜುನ ರೀತಿ ಇಡ್ದ ಹತ್ರ ಅಂಡ ರಡ್ಡ್ ಕತೆ ಈ ಟ್ರೈಲರ್ ದಾದ ಉಂಡತೆ ಸ್ವಾತಿ ಅವೇನ್ ಎಂಕುಲ್ ಮಸ್ತ್ ಕತೆ ಪಿದೈ ಪೋಯರ ಬಲ್ಲಿ ಬಂದ್ ಮಸ್ತ್ ಎಂಕುಲು ಕಟದೀದ್ ಪಂತಿನ ಟ್ರೈಲರ್ ಅಂಚ ಸಿನಿಮಾಡ್ ದಾದ ಉಂಟು ಅವು ಸಿನಿಮಾಡ್ ಅವು ಆ ಕಥೆನೇ ಅತ್ತ ಕಂಪ್ಲೀಟ್ಲಿ ಬ್ಯಾತೆ ರೀತಿದ ಕತೆ ಅವೆಡ್ದ ಹತ್ರ ಸಿನಿಮಾ ತೊಲೆ ಇಂದು ಗರುಡ ಗಮನದ ಲಕ್ಕಂತಿನ ಸಿನಿಮಾ ಅತ್ತ ಗರುಡ ಗಮನದ ಲಕ್ಕಂತಿನ ಸಿನಿಮಾ ಆಂಡ ಯಾನ್ ಗರುಡ ಗಮನ ಪಾರ್ಟ್ 2 ಒಂದು ಇತ್ತನೆ ಕೊಂತ ಕಾಸು ಜಾಸ್ತಿ ಆಯ್ತು ಒಂದು ಬ್ಯಾತೆನೆ ಕತೆ ಒಂದು ಬ್ಯಾತೆನೆ ಸಿನಿಮಾ ಸೊ ತೊಲೆದ ಸರಿ ಅಮ್ಮ ಲೆಪ್ಪುಗರ್ ನೆಕ್ಸ್ಟ್ ಒನ್ ಇತ್ತ ಇರನ್ ಸಿನಿಮಾ ಬುಡ್ದುಲ ಬಾರಿ ಸೂಕ್ಷ್ಮ ತೂತಿನ ತೂದು ಪುನಃ ನಿಕುಲು ರಾಜ್ ರಕ್ಷಿತ್ ರಿಷಬ್ ಒಟ್ಟಿಗೆ ಇತ್ತಾರೆ ಹೆಚ್ಚು ದುಂಬು ಇತ್ತ ಮಾತೆಲ್ಲ ಕಲ್ಲ ಸಿನಿಮಾಡು ದಾದುಲ್ಲಾರ ಈ ಸಿನಿಮಾ ಕತೆ ಬರೆನಾಗ ಕೂಡ ಎಪ್ಪಲ ಒಟ್ಟುಗಾದ ಪಾತ್ರ ಕತೆ ಮಾಡ್ಕೊಂಡೆ ಅವು ಕೆಲವರ ಇತ್ತೆ ಎನ್ನ ನನ್ನ ದುಂಬ ಬರ್ಪಿನ ಕತೆ ಕಾರಿಡು ಪೋನಾಗ ರಕ್ಷಿತ ಶೆಟ್ರೆ ಒಂಜಿ ಕತೆ ಗೊತ್ತಿನಿ ಇಂಚ ಆತರ ಪನ್ಪ ಎಂಕಲ್ ಆರ್ಲ ಅಂಚಂದೆ ಎನ್ನೋ ಅದ ಗೊತ್ತುಂಡೆ ಪನ್ಪ ಅವು ಎಂಕಲ್ ಕುಡರಿ ಸಿನಿಮಾದಾಯಕ ಪನ್ಪುನತ್ ಒರಿ ದೋಸ್ತಿ ಕುಡರಿ ದೋಸ್ತಿ ಪನ್ಪುನ ಬಾರಿ ಆತ್ಮೀಯವೈನ ಒಂಜಿ ವಲಯ ನಿಕಲ್ನ ಒರಿ ದೋಸ್ತಿ ಕುಡರಿ ದೋಸ್ತಿ ಪನ್ಪುನ ಇಂಚೆಂಚ ಅವನು ಮಾರೆ ಇಂಚೆಂಚ ಕತೆ ಅವನು ಐಕೋಸ್ಕರನೇ ಎಂಕುಲ್ ಸಿನಿಮಾ ಮಲ್ಪೊಂದು ಪುನಗುಲ ಆ ಬಡವು ಆ ಕತೆ ಕೇನ್ನ ಕತೆ ಪನ್ಪುನ ಮರಳಿಡ್ದತ್ರನೇ ಎಂಕುಲ್ ಸಿನಿಮಾ ಮಂತೊಂದು ಅವೇಟಿ ಯಾನ್ ರಕ್ಷಿತ್ ಶೆಟ್ಟಿ ಕತೆ ಪನೊಂದುಚ್ಚಿ ಯಾನ್ ರಿಷಬ್ ಶೆಟ್ಟಿ ಕತೆ ಬಂದದ್ದು ಕುಡಾರಿಯ ಕತೆ ಬಂದದಲ್ಲೇ ದೋಸ್ತಿ ಕತೆ ಬಂದದಲ್ಲೇ ಆಯ್ ಎನ್ನಾತೆ ಇಂಟ್ರೆಸ್ಟ್ ಇತ್ತಿನ ಹಿಡ್ದ ಹತ್ರ ಆಯ್ಕೇನ್ವಿ ಅಂದ್ ಎಂಕದ ಅದನ್ನ ಇಂಚಾಪುಡು ಈರೆಗೆ ಇಂಚಾಪುಡು ಬಂದು ಈ ಒಂಜಿ ಆ ಒಂದು ಪುಡು ಆಂಡ ಒಂದು ಚರ್ಚೆ ಮಲ್ಪೋಡು ಬಂದ್ ಪಾತಿರ್ನತ್ ಕುಲೊಂದು ಕಟ್ಟೆ ಪುರಾಣ ಮಾತಿರ್ನ ಎಂಕುಲ್ ಬೇತಗಲ ವಿಷಯ ಪಾತಿರ್ನ ಎಂಕುಲ್ ಕಥೆತ ವಿಷಯನೇ ಪಾತಿರ್ನ ಸಾಮಾನ್ಯವಾದ ಒಂಜಿ ಯಶಸ್ವಿ ನಾಯಕರನ್ನ ಕಲ್ನಡು ಒಂಜಿ ಒಂಜಿ ಅಂಜಿ ಅಂತರ ಒಪ್ಪುಂಡು ಅದನ್ನ ಸ್ಪರ್ಧೆ ಒಪ್ಪುಂಡು ಅಂದ್ರೆ ನಿಖಲ್ ಮೂಜ ಜನಕಲಿಗೆ ಎನ್ನರೆ ಸ್ಪರ್ಧೆ ಒಪ್ಪುಂಡು ಖಂಡಿತವಾದ್ಲ ಎಂಕ ತೋಜ್ ಅಂಚಿನ ಈ ಆತ್ಮೀಯತೆ ಓಲ ಮೂಜಿ ಅದ್ಭುತವೆನ್ನ ನಾಯಕರನ್ನ ನೋಡ್ರಿಂಚ ಸಾಧ್ಯ ಗೊತ್ತಾನೆ ಏನಲ್ಲ ಎಕ್ಕೋಡು ಎಂಕಲೆ ಗೊತ್ತುಂಡು ಏನಪ್ಪನ್ನಾಗ ಮಾತೆರೆಗ್ಲ ಬಟಲುಂಡು ಮಾತೆರೆಗ್ಲ ಮನಸ್ಸುಂಡು ಕುಡರೇನ ಒಯ್ತೊಂಡ್ರ ಅಲ್ಲಿ ಬಂದ್ಪುರ ಎಂಕಲೆಗೆ ಗೊತ್ತುಂಡು ಬೊಕ್ಕ ಒರಿಯನ್ ಕಾಂಪಿಟೇಷನ್ ಮಲ್ತನೆ ಎಂಕುಲ್ ಒಂಚಿ ಒಂತ ದೂರ ಎತ್ತ ಒರಿಯಾಗೋರಿ ಪುಗೆಲ್ ಕೊರ್ನೆ ಎಂಕುಲ್ ನನ್ನ ಭಯಂಕರ ಎದುರೊತ್ತರ ಚಾನ್ಸ್ ಉಂಟು ಐದು ಹತ್ರ ಎನ್ನೋ ಒಂಡ ಪಿಕ್ಚರ್ ಇತ್ತು ನಾವೇನು ರಕ್ಷಿತ್ ಶೆಟ್ಟಿ ಪ್ರೆಸೆಂಟ್ ಮಲ್ಪೇರಿ ಆರ್ನೋವ ಚಾರ್ಲಿ ಆ ಕೂಡ ಒಂಜ ಬರೆ ಇರುತ್ತಾನೆ ಅಂಪೋದು ಬರೆದು ಬರಪೆ ಅಂಚೆ ಎಂಕ್ಲಿಗೆ ಪುರ್ಸೋ ತುಪ್ನಾಗ ಎಂಕುಲಿ ಈ ಬೇಲೆ ಮಲ್ಪೇರಿ ಎಂಕ್ಲೆ ದಾಲ ತೊಂದರೆ ಪಕ್ಕ ಕಳೆವನ್ನ ಅಂಚಿನ ದಾಲಿಜಿ ಕಲ್ಪನೆ ಮಸ್ತ್ ಉಂಟು ಖಂಡಿತ ಅದೇ ಇತ್ತ ಕೂಡ ಅಡಿಗೆ ಟೋಬಿಗೆ ಬರ್ಕೊಂಡು ಟೋಬಿದ ನಾಯಕಿ
ಹಾ ಎಂಚ ಪಾತ್ರ ಟೋಬಿದ ನಾಯಕನ ನಾಯಕಿ ನಾಯಕಿ ನಾಯಕಿನ ನಾಯಕಿ ಟೋಬಿ ಆಯ್ತು ಹೀರೆ ಮಲ್ದಿ ಅಂತಾರೆ ಅಂದ ಅಂದ ಅವೆಲ್ಲ ಕೇನು ಕೂಡ ಒಂಜಿ ಟೋಬಿಗ್ ಮುಲ್ಪ ರಡ್ಡು ಜನ ಅಲ್ಲೇರು ಆಯನ ಜೀವದ ಗಂಟು ನಮ್ಮ ದಾದ ಅನ್ಪತ್ತೊಳ್ಳು ಅಂಚಿನಗಳು ಒಂಜಿ ಸಂಯುಕ್ತ ಹೊರನಾಡ್ ಮಲ್ದಿನ ಅಂಚನ ರೋಲ್ ಸಾವಿತ್ರಿ ಬಂದ್ ಬೊಕ್ಕೊಂಜಿ ಚೈತ್ರ ಜಯ ಆಚಾರ್ ಮಲ್ದಿನ ಅಂಚನ ರೋಲ್ ಮೊಗಲ್ ರಡ್ಡು ಜನ ಆಗಲಿನ ಆಯ್ಕೆ ಮಲ್ಪರೆ ಮಲ್ಲ ಕಾರಣದಾದ ಪನ್ನಗ ಈ ಚೈತ್ರ ಟ್ರೈಲರ್ ತುನಾಗಲ್ಲ ಒಂಜಿ ಕೊಯಿಟ್ ಒಂಜಿ ಇಲ್ಲಿಯ ಬಾಲದ ಲಕ ತೋಚಲ್ ಬೊಕ್ಕೊಂತುಂಡ ಮದ್ಮೆ ದಾದನ ಒಂಜಿ ಒಂಜಿ ಮಲ್ಲ ಪೊಂಜೋಲಕ್ಕಲ್ಲ ತೋಚುವಲ್ ಈ ಒಂಜಿ ರೇಂಜ್ ಪನ್ಪ ಒಂಜಿ ನರಮನಿ ರಡ್ಡು ಕುಂಟು ಪಾಡಿಕೊಳ್ಳಿ ಎಂಕ್ ವಿಗ್ಗೆ ಪಾಡೋಣ ಎಲ್ಲಿ ತೋಚಾರೆ ಕೆಲವರಿಗೆ ಅಂಚತ್ ಕೆಲವರಿಗೆ ಒಂಜಿ ಮೀಸೆ ದಿಂಡ ಒಂಜಿ ಲಕ್ಕ ತೋಜ ಎಂಕುಲ್ ಓದ್ ಎತ್ತಿನಲ್ಲ ಅಂಚನೆ ತೋಜ ಅಂಚ ಅಂಚಿನ ರೇಂಜ್ ಉಪ್ಪುನ ಬೊಕ ಐತೊಟ್ಟುಗ ಆಕ್ಟಿಂಗ್ ಎಡ್ಡೆ ಮಲ್ಪನಂಚಿನ ಆಕ್ಟರ್ಸ್ ಮಸ್ತ್ ಹೆಲ್ಪ್ ಆಪುಂಡು ಸಿನಿಮಾಗ ಐಕೋಸ್ಕರ ಚೈತ್ರ ಆಯಲ್ ಸೆಲೆಕ್ಟ್ ಆಯಲ್ ಸಂಯುಕ್ತದಾದ ಉಂಡು ಸಂಯುಕ್ತ ಅಲ್ಲ ಮೋನೆಡ್ ಒಂಜಿ ಬದುಕನ್ ಅನುಭವಿತದ ಐತ ಬೇನೆ ಬಂಗನ್ ಮಾತ ತೂದು ಗಟ್ಟಿ ಆಯ್ನಂಚಿನ ಒಂಜಿ ಪೊಣ್ಣನ ಮೋನೆ ಅಲ್ಲ ನನಗೆ ಅನ್ ತೂತೆ ಮಾರ ಇರ್ ದಾದ ಪಂಡಲೆ ಅನ್ ತೂತೆ ಅನ್ ಪಂಡ ಇರ್ ನಂಬುವರ್ ಅಂಚಿನ ಒಂಜಿ ಮೋನೆ ಸೊ ಇಂಚಿನ ರಡ್ಡು ಬೆತೆ ಬೇತೆ ನಮ್ಮದ ಆಕ್ಟರ್ಸ್ ನಗುಲು ಅಗತ್ಯ ಇತ್ತು ಐಕೋಸ್ಕರ ಸೆಲೆಕ್ಟ್ ಮಾಡಿ. ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏರಣ್ಣ ನಾನು ಮುಖೇಶ್ ಪಂಡದು ಒಲ್ಪಾರ್ದು ನಾನು ಪದವಿ ನಂಗೆ ಮುಖೇಶ್ ಗಂಧಗಾಡು ನಿಖಿಲಿಗೆ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ನನಗೆ ಮುಖೇಶ್ ಅಣ್ಣ ಬಾರಿ ಖುಷಿ ಆಡು ಅಲ್ಲ ಕಾಂತಾರದ ಪಕ್ಕ ಟೋಬಿ ಬರೋಂದುಂಡು ಅಂದವೇ ಎಂಕ್ಲೆ ಇದ್ದಲ್ಲ ತೀಯರ ಅವಕಾಶ ಉಂಡು ನನಗೆ ಏನ್ರ ಫೋನ್ ಮಲ್ತೀನಿ ಹಿರೇಗ್ ತೂಯರ ಅವಕಾಶ ಬಂದು ಕುಡ್ಲಾಡ ಆತ್ ಮಲ್ಟಿಪ್ಲೆಕ್ಸ್ ಕಟ್ಟದಿತ್ತಾರೆ ತೂಯರ ಅವಕಾಶ ಗೆಲ್ಲುವರತ್ತ ನಿಜವ ಎಂಕ್ಲ ರಾಜನ್ನೇ ಎತ್ತರಡುಲ್ಲೇನು ಹಲೋ ಪನ್ಪಿನಿ ಎತ್ತರಡಿತ್ತು ನಲ್ಲದುಲೆಗೆ ನಮ್ಮ ಕುಡ್ಲದೊಂದು ಚಾನಲ್ಗೆ ಬರ್ತದೆ ಕುಲ್ವೇರು ಬಂದಾಗ ನಮ್ಮಲ್ಲಿ ಅವೇನೇನ್ ಸುರುಟೆ ಬನ್ನಿ ಬೇಲೆ ಮಲ್ದಿನ ಜಾಗ ಮುಖೇಶ್ ಅಣ್ಣ ಇತ್ತೆ ಯಾನ್ ಎಂಚಿನ ಮಲ್ತೊಂದಿರ್ಲೆ ಪಂಡದ ಯಾನ್ ಎಲ್ಲಿಯಾಡ್ ತೂತಿನ ಅಂಚಿನ ಹಿರೇನ್ ದಂಟದ ಅತ್ರ ಹಿರೇಗ್ ತೂವಂದಿಲಕ ಪಾಯರ ಆಪುಜತೆ ಖಂಡಿತ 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 ಅವರಿ ಸಾಧಕಾಗ ಬೋಡುತ್ತಿನ ಪದಂಗಡಿದ ಮುಖೇಶ್ ಪಂಡಿ ಕುಡ್ಲೆಂಗ್ಲೆ ಗೊತ್ತಾಣ ಒಂದು ಮುಖೇಶ್ ಮಸ್ತ್ ಖುಷಿ ಯಾನಿ ಇದೆಲ್ಲ ಹಿಡ್ದು ಲಾಭ ಬರ ತೂದು ಒಂಜಿ ಅರ್ನ ಇತ್ತೆಲ್ಲ ಏ ದುಂಬೆ ಇಂಚೊಲ್ಲೇರ ಅಂಚೆನೆ ಇತ್ತೆಗ್ಲ ಮುಂದದು ತಂದು ಅಂಚನೆ ಎಪ್ಪಡೆ ಖುಷಿ ನಮ್ಮ ರಾಜಣ್ಣ ಖಂಡಿತ ಖಂಡಿತ ಅಂಚನೆ ಎಪ್ಪಡ ಅಂಡಾರ್ನ ಕೀರ್ತಿ ಎತ್ತರ ಪಾಡಿ ಎತ್ತರ ಪೋರೆ ಸಾಧ್ಯ ಖುಷಿ ಟುಕ್ಲೆ ಮುಖೇಶ್ ಅಣ್ಣ ಖಂಡಿತ ತುಳುನಾಡದ ದೇವದೇವರ ಅನುಗ್ರಹ ಸರಿ ಪಾಲ್ ಗುಪ್ಪಾಡು ನಲ್ಲಾತಿ ಕೀರ್ತಿ ನಮ್ಮ ತುಳುನಾಡು ಕಂತು ಕೊರ್ಲೆ ನಿಖಲ 3 ಜನ ರಾಜನ್ನೇ ರಿಷಬ್ ಶೆಟ್ಟಿ ರಕ್ಷಿತ್ ಶೆಟ್ಟಿ ಥ್ಯಾಂಕ್ ಯು ಮಸ್ತ್ ನಮ್ಮ ಮೂಜಿ ರಾಜನ ಮಕ್ಕಳು ಅಯ್ಯೋ ಅಂಚದಪ್ಪ ಕುಡಲಾತ ಜನ ಬರಡು ನಮ್ಮ ಮಸ್ತ್ ಜನ ಬರಡ್ ಮಾತೆಲ್ಲ ಬರಡ್ ಖಂಡಿತ ಅಂಚ ಕುಸಿದ ದಂಡ ಬಾರಿ ಒಂಜಿ ಅದ್ಭುತವಿನ ಕಾಲಘಟ್ಟ ನಮ್ಮ ಉಲ್ಲ ಅಂದೇನು ಕನ್ನಡ ಸಿನಿಮಾ ಲೋಕ ಈ ನಮ್ಮನೆ ಬುಲೆ ಓಡೊಂದು ಭಯಂಕರ ಅದಾಯಪನಾಗ ಎನ್ನಲೆ ಯಾನ್ ಮುಲ್ಪಾಡ್ದು ಬನ್ನಾಗ ಎಂಕ್ಲೆ ಭಯಂಕರ ಬಂಗ ಇಲ್ಲದ ಖರ್ಚು ಕಾಸಿಜ್ಜಿ ಎಂಕಲಂಚಿನ ಪಿಕ್ಚರ್ ಮಲ್ಪೊಲಿ ಬನ್ನಾಗ ನನ್ನ ದಾದಕ್ಕೇನ್ರ ಸಾಧ್ಯ ಅದೇ ಖಂಡಿತ ಎರ ರಾಜಕುಮಾರನ ಜೋಕುಲ ತೆಂಕುಲು ಅವೇ ಹಿನ್ನೆಲೆ ಇಜ್ಜ ಅಂದೆ ವೈಕಂಬಾಟ್ ಬೆಲೆ ಬೋಂದಿತ್ತಿನಕಲ ಜೋಕುಲು ಅದೇ ಎಂಕಲೆಗೆ ಮಲ್ಪರೆ ಆಪುಡು ಅಂಡ ಬೇತೆಗ್ಲೆ ಮಲ್ಪರೆ ದಾಯಗ ಆಪುಜ ಆಂಡ ಒಂಜಿ ವಿಷಯ ಮಸ್ತ್ ಜವನರಿಗೆ ಒಂದೊಂಜಿ ನೋಡು ಅವೆಲ್ಲ ಸುಲ್ ಮಲ್ತಾರೆ ಯಾಕಡೆ ಸುರುಕು ಗಾಡ್ ಫಾದರ್ ಬೋರ್ಡ್ ಒಂದು ದುಮ್ಮಂಜಿ ಕಲ್ಪನೆ ಇತ್ತ ಅವಳು ಬೋರ್ಡ್ ಒಂದು ಆಂಡ ಬಡವು ಬೋಡು ಮಸ್ತ್ ಜನಕ್ಕೆ ದಾದ ಬನ್ನಗ ಇತ್ತೆ ರಕ್ಷಿತ್ ರಿಷಬ್ ರಾಜ್ ಈ 3 ಜನ ಎರ್ನಾಂಡ ಕಾಂಟ್ಯಾಕ್ಟ್ ಆಂಡ ಯಾನ್ ಪಿಕ್ಚರ್ ಮಲ್ಪೊಲಿ ಬಂದ ಅವು ಸುಳ್ಳು ಅವು ದಾಲ ಮಲ್ಪರೆ ಆಪುಜ್ ಎಂಕ್ಲೇನ್ ಮೀಟ್ ಆಯಿ ಕೂಡಲೇ ಎಂಕಲ್ಟ ಪಾತೆರೆ ಕೂಡಲೇ ದಾಲ ಮಲ್ಪರೆ ಆಪುಜ್ ಅವೇ ಯಾನ್ ಪನ್ಪೋನು ಎಂಕುಲುಪ್ನ ಮಸ್ತ್ ಕಮ್ಮಿ ಇತ್ತನ್ ಇತ್ತೆ ಯೂಟ್ಯೂಬ್ ಇಡ್ಬೋದು ಫಿಲ್ಮ್ ಮೇಕಿಂಗ್ ಟಿಪ್ಸ್ ಅನ್ ಪಾಡಿಯಾಡ ಒಂಜಿ ಸಾರ ಎಂಕುಲು ಅವೇನು ಓದುದು ಪಿಕ್ಚರ್ ಕಲ್ದಿನಗುಲು ಎನ್ನ ಸಿನಿಮಾಟೋಗ್ರಾಫರ್ ಹಿಡ್ದು ಪತ್ತಿನ ಮಾತೆರ್ಲೆ ಎಂಕ್ಲೆ ಗುರು ಬಂದಿರ್ಲೇಜ್ ಎಂಕಲೆ ಇಂಟರ್ನೆಟ್ಟೇ ಗುರು ಅತೆ ಎಂಕುಲ್ ಅಲ್ಪನೇ ಪುಸ್ತಕ ಓದ್ದಿನಿ ಅಲ್ಪನೇ ಬೆತೆ ಸಿನಿಮಾ ತೂತೀನಿ ಅಲ್ಪನೇ ಕಲ್ದಿನಿ ಅವೇನ್ ಬಿಡ್ದು ಬಾರಿ ಸುಲಭದ ಬಂದಾಗ ನೆಟ್ ಏರೆಲ್ಲ ಕಾಂಟ್ಯಾಕ್ಟ್ ಆಂಡ ಎಂಕುಲ್ ಮಲ್ಲ ಜನ ಅವಲಿ ಫೋಟೋ ತಿಕ್ಕು ಆತೆ ಅಂಡ್ ಅವು ಪ್ರಯೋಜನದ ಅಂತಿನ ಅವೇ ದೆಡ್ಡೆ ಕಲ್ತದ್ ನಿಗುಲ್ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತದ ಏರಾಂಡ ಈ 3 ಜನ ಟೋರಿಯ ಕಡಪುಂಡ ಅಗುಲ್ ತೂದು ಗ್ಯಾರಂಟಿ ಬನ್ಪೆ ರೆಡ್ಡೆ ಎತ್ತನ 100% ಬಂದ ಬಟ್ ಹಾಸ್ಟೆಲ್ ಹುಡುಗರು ಬೇಕಾಗಿದ್ದಾರೆ ಬನ್ನಾಗ ಅವೇ ನಮ್ಮ ಮಾಮೂಲು ಜೋಕುಲ ಫಿಲ್ಮ್ ಮತ್ ಆಂಡ ಪಿಕ್ಚರ್ ಎಡ್ಡೆ ಒಂದು ಎಂಕ್ಲೆಗೆ ಅನ್ಪಾಯಿ ಬೊಕ್ಕ ಎಂಕುಲ್ ಸಪೋರ್ಟ್ ಮಾಡ್ತೀನಿ ಖಂಡಿತ ಒಂದೇ ನಂಚೂರು ಕೆಬಿ ಕೊಡ್ತಿಕೆ ಅಲ್ಲೇ ಬರೀ ಪಿನಕುಲು ಆ ಥರ ಆಸೆ ಐತಿನಕು ಸಿನಿಮಾ ಬರೋಡೊಂದು ಒಂಜಿ ಲೆಪ್ಪುಂಡು ಹಲೋ
ಹಲೋ ನವೀನ ನಮಸ್ತೆ ನಾನು ಸಂದೀಪ್ ಸಾಮಾನಿ ಈಸ್ಟ್ ಆಫ್ರಿಕಾ ಓ ನಮಸ್ಕಾರ ಅಣ್ಣ ಆಫ್ರಿಕಾರ್ದು ಅಣ್ಣ ನಮಸ್ತೆ ಅಣ್ಣ ಅಣ್ಣ ನಮಸ್ತೆ ಎಂಚೊಲ್ಲಾರು ಎಂಕಲ್ ಸೌಖ್ಯ ಈರೇನ್ ಚೊಲ್ಲಾರು ಯಾನ್ ಸೌಖ್ಯ ಅಣ್ಣ ಆಫ್ರಿಕಾಡ್ ಒಲುಪು ನೀರು ಯಾನೆ ಕೆನ್ಯಾಡಿ ಓ ಅಂದ ಖುಷಿ ಟುಲ್ಲಾರತಾ ಅನ್ನ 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 ಅಂದೆ ಪನ್ಲೆ ಅಣ್ಣ ವೆಯ್ಟ್ ಮಾಡ್ದೊಂದಿಲ್ಲ ಇರ್ನ ಫಿಲ್ಮ್ ತೀಯಾರೆ 25ಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನಿಗಲ್ಲ ಎದುರು ಕಣರೆ ಟ್ರೈ ಮಲ್ಪ ತುಳುತ ಬಾರಿ ಕೆಲಸ ಮಾಡ್ತಂದಿಲ್ಲ ಅಲ್ಪಲ ಅತ್ತೆ ಆ ಮೊರಣಿ ಅತ್ತೇನ ಕೇಂಡೆ ಆಫ್ರಿಕಾಡ್ ಓವ ಕಂಟ್ರಿಡ್ ಓವ ಒಂಜಿ ನಮ್ಮನೆ ತುಳುತ ಫಿಲ್ಮ್ ಮಕ್ಕಳ ನಮ್ಮ ಸರಿ ಮಲ್ತಿನ ಸರ್ಕಸ್ ಅಂದ ಎಡ್ಡೆ ಬೇಲೆ ಅಣ್ಣ ಮಸ್ತ್ ಎಡ್ಡೆ ಬೇಲೆ ನಮ್ಮ ಜವನರಿಗೆ ಸಪೋರ್ಟ್ ಮಲ್ಪ್ಲೆ ಪಾಪ ತುಳು ಸಿನಿಮಾದ ಆದ ಉಂಡು ಮಗುಲು ರೂಪೇಶ್ ಅವಡ್ ವಿನೀತ್ ಅವಡ್ ಅತ್ರ ಅರ್ಜುನ್ ಅವಡ್ ಮಗುಲ್ ಮಲ್ ಬಂಗ ಬಿಡ್ ಮಲ್ಪೇರಿ ಥ್ಯಾಂಕ್ಸ್ ಐಕ್ ಮಸ್ತ್ ಥ್ಯಾಂಕ್ಸ್ ಹಲೋ ಸಂದೀಪ್ರೆ ನವೀನಣ್ಣ ಹೆಂಗ್ ಒಂಜಿ ಪಾತ್ರ ಪಂಡ್ರೆ ಇಷ್ಟ ಉಂಡು ರಾಜಣ್ಣನ ಬಗ್ಗೆ ಖಂಡಿತ. ರಾಜಣ್ಣನ ಸಿಂಪ್ಲಿಸಿಟಿಗೆ ನಮ್ಮ ಫುಲ್ ಫಿದಾ ಗೊತ್ತಾಣತ್ತೆ ಇರೆಗೊಂಜಿ ಪಾತೆರ್ ಇರ ಪಾತೆರ ದೊಡ್ಡಗು ಯಾನ್ ಸುಮಾರು ಸಿನಿಮಾದ ಸಂದರ್ಶನ ಮಲ್ದೆ ಅಣ್ಣ ಏಪಲ ಈ ತುತ್ತೈ ತೊಡು ಕುಲ್ದುಜಿ ಇನಿ ದಾಯ ಕುಲ್ದೆ ಅಂತ ಬಂಡ ಒಂಜಿ ಕಾರಣ ರಾಜ್ ದೇ ಬಣ್ಣಾರು ಈತ್ ಮಲ್ಲ ಎತ್ತರ ಬಿತ್ತರ ನಮ್ಮ ಒಂಜಿ ತುಳುನಾಡ್ದ ಒಂಜಿ ತುತ್ತೈತೆ ನಂಡ ಆ ಮುಂಡು ತುತ್ತೊಂದು ಮಾತು ಸಂದರ್ಶನ ಕೊರ್ತಾರೆ ಆರೇ ಒಂದು ಅಲ್ಪ ಯಾನ್ ಬರಿಟು ಕುಲ್ದೆ ಯಾನ್ ತುತ್ತುಜಿ ರೆಂಚ ಪಲ್ಲೆ ಅಣ್ಣ ಆರ್ನ ಸಿಂಪ್ಲಿಸಿಟಿ ಯಾರೇನ್ ಏಪಲ ಗೆಂದವನ ಅಂಚೆನೆ ನಮ್ಮ ಮಾತಿರ್ಲ ನಮ್ಮ ಊರ್ದ ದೈವ ದೇವರಾರಿಗೆ ಒಂಜಿ ಪ್ರೇಯರ್ ಮನ್ಪುನ್ ಆರ್ನ ಫಿಲ್ಮ್ ಎತ್ತರೋಗ ಬಾರ್ಡನ್ ಖಂಡಿತ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರಿ ಅಣ್ಣ ಸೊಲ್ಮೇಲೆ ಒಂಥರ ಪನ್ನಗ ಎಂಚಾಪ ಮನ್ನಗ ಎಂಗಲ ಸಂಬಂಧದ ಗುಲಿ ಸಪೋರ್ಟ್ ಮಲ್ಪೇರೆ ಹೆಚ್ಚ ಪನ್ನಗ ಅವು ಕಲಾವಿದ ತಿಕ್ಕುನ ಇಂಜಿ ಮರ್ಯಾದೆ ಅವು ಎಂಕ ಕೇನ್ನಗ ಹಾ ಅಂದ ಒಂಜಿ ಪಾತೆರನ್ನೇ ಉಂಟು ರಾಜಗ್ ಆಯನ ಆಸ್ಥಾನೋಡತ್ತ ನಾಯನ ರಾಜ್ಯೋಡು ಮಾತ್ರ ಮರ್ಯಾದೆ ತಿಕ್ಕುನಿಗೆ ಒರಿ ಕಲಾವಿದ ಪ್ರಪಂಚದ ಮೂಲೆ ಮೂಲೆ ತಿಕ್ಕೊಂಡು ಅವನು ಇರು ಕೂಡ ಅವಲಾಗಲ್ಲ ದೈವ ದೇವರಿಗೆ ಎಂಕಲೆಗೋಸ್ಕರ ಕೈ ಮುಗ್ಗಿನ ಇಟ್ಟು ಪಾಪ ಅವು ಪನ್ನಗ ಥ್ಯಾಂಕ್ಸ್ ಆತೆ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.